ನೆಡೊಂಜಿ ವಿಜ್ಞಾಪನೆ ಶ್ರೀಯುತ ಜಯ ಪೂಜಾರಿ ದಂಪತಿಲು ಅಂಚನೆ ಅಶ್ವಿನಿ ಗುರುಪ್ರಸಾದ್ ಪೂರ್ಣಚಂದ್ರರು ಕೊರಗಜ್ಜ ಸೇವೆ ಸಮಿತಿದ ಅಧ್ಯಕ್ಷರೇನಂಚಿನ ಪೂರ್ಣಚಂದ್ರರು ವೇದವತಿ ಬಾಲಕೃಷ್ಣ ನಿಖಿಲ್ ಮಾತ ಒಂಜೇ ಹೊರಟು ಮಾತೇರ್ಲ ಬತ್ತದು ದ್ವೀಪ ಪ್ರಜ್ವಲನೆ ಮನ್ಪಡೋದು ಕೇಳೊಂದಲ್ಲ ದೀಪ ಪ್ರಜ್ವಲ ಮಂತ್ರಿ ಮಾತಾ ಬೇನಿರಿಗಳ ಒಂಜಿ ಹೊರಟು ಧನ್ಯವಾದ ಕೊರೊಂದು ಬಂದಲೆ ಒಬೆ ಒಂಜಿ ಕಾರ್ಯಕ್ರಮ ಆವೊಂಡಲ ನಮ್ಮ ದೇವೇರ್ನ ಸಿಗಿಪು ನಮ್ಗೆ ಬರೀ ಪ್ರಾಮುಖ್ಯತೆ ಉಂಟು ಈತೆ ನಮ್ಮ ಊರ್ದ ಪ್ರತಿಭೆ ನೆಂಚಿನ ಕುಮಾರಿ ಸಂಜನಾ ಮೀರೆಡ್ದೊಂಜಿ ಪ್ರಾರ್ಥನೆ ಓ
ನಮ್ಮ ಈ ತುಳುನಾಡೊಂದು ಅಪ್ಪೆ ಮನ್ನಡೆ ಪುಟ್ಟು ಬಲತಿನ ಸತ್ಯ ಧರ್ಮದ ಜೋಕುಳು ತುಳುವ ಭಾಷೆ ಪೊರ್ಲಕಂಟು ನಮ್ಮ ನಿತ್ಯ ಭಾಷೆ ಅವೇ ನಮ್ಮ ಉಸುಲು ಪಂಡದು ನಡೆದು ಬತ್ತಿ ಗಜ್ಜೋ ತುಳುವ ಕಲೆಗಳು ಬುಳಿದು ಬತ್ತಿ ನಮ್ಮ ತುಳು ಆಯನು ಇರ್ಲು ಪಗಲು ಬಿಗರಸಿಂಟಿದು ಬೇಲೆ ಬೆಂದಿನ ಜೋಕುಲು ಬೊಟ್ಟಿ ಕಂಡುಡು ಕುಟ್ಟಿ ದೊಣ್ಣೆ ಚೆಂಡು ತಾಲೀಮು ಗೊಬ್ಬೊಂದು ಬರೋ ಸರವು ಕಲ್ತು ಬತ್ತದು ಪ್ರತಿಭೆ ಮೂಲ್ತೋಜವ ಈ ಪುಣ್ಯಕ್ಷೇತ್ರ ಪಾಲು ಪಡೆಯರ ಬೈದಿನೆಂಚಿನ ಮಾತಾ ಬಿನ್ನೆರೆಗಳ ಸ್ವಾಗತ ಕೊರಪು ನಮ್ಮ ಆದ್ಯತೆ ಅಂಜಾದು ನಮ್ಮ ಈ ಕೊರಗಜ್ಜ ಸೇವಾ ಸಮಿತಿದ ಶ್ರೀಯುತ ಆನಂದ್ ಮೀರ್ ದಯಮಂತ ಮುಕ್ಲೆಗೆ ಸ್ವಾಗತ ಕೊಡೊಂದು ಕೇನೊಂದಲ್ಲೇ ವ್ಯೋ ನಮ ಎನ್ನ ಆರಾಧ್ಯ ದೇವಿಯನ ಭಗವತಿನ ಪಾದ ಪತ್ತೊಂದು ನಮ್ಮ ಆರಾಧ್ಯ ದೇವಿಯನ ಕೊರಗಜ್ಜ ಬಕ್ಕ ಗುಳಿಗೆಜ್ಜನ ಪಾದವು ಅಡ್ಡ ಬೋರೊಂದು ಶ್ರೀ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿದ ನೀರೆಲೆಡು ನಡಪನಂಚಿನ ಈ 27ನೇ ವರ್ಷದ ವಾರ್ಷಿಕ ಕೋಲೋತ್ಸವದ ಅಂಗವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇನಿ ಉದಿಪನ ಮಲ್ಪರ ಬತ್ತಿನಂಚಿನ ಇನಿತ ಅತಿಥಿಲೇನು ಮೋಕೆಡೆ ಎದುಕುನಂಚಿನ ಒಂದು ಕಾರ್ಯಕ್ರಮ ಎಂಕಲ ಇನಿತ ಕಾರ್ಯಕ್ರಮಗೂ ದೀಪ ಉದೀಪನ ಮಲ್ಪರ ಬತ್ತಿನಂಚಿನ ಜಯ ಪೂಜಾರಿ ದಂಪತಿಲೆಗೂ ಯಾನ ಆರ್ನ ಪರಿಚಯ ಪನ್ನರಿ ಮಾತೆರೆಗಳ ಪರಿಚಯ ಇತ್ತಿನಾರೆ ಎಂಕಲ ಈ ಸೋಮೇಶ್ವರ ಪುರಸಭೆತ ಸದಸ್ಯರಾದ ಮೂಲು ಎಡ್ಡೆ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರು ಅರೆಗೆ ಎಂಕಲ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿದ ಪರವಾದ ಮೋಕಡಿಯನ್ನು ಎದುಕೊಂದುಲ್ಲೆ ಶ್ರೀಯುತ ಜಯ ಪೂಜಾರಿ ಬಕಾರ್ನ ದಂಪತಿಲೆಗೆ ಶೋಭಾ ಆನಂದ್ ನಿಖಿಲೆ ಬತ್ತದ ಒಂಜಿ ಸ್ವಾಗತ ಒಂಜಿ ಮಾನಾದಿಗೆ ಮನ್ಪೊಡೊಂದು ಕೇನೊಂದುಲ್ಲೆ ದುಂಬುದ ಇನಿತ ಉದೀಪನದ ಬಿನ್ನೆರೈನಂಚಿನ ಬಾಲಕೃಷ್ಣ ಅಮೀನ್ ಮೇರೆಗೆ ಎಂಗಲ ಸಮಿತಿ ಪರವಾದ ಎಂಗಲ ಊರುದಾರೆ ಎಂಗಲ ಸಮಿತಿಗೆ ಮಾತ ಸಹಕಾರ ಕೊರೊಂದಿತ್ತಿನಾರು ಬಾಲಕೃಷ್ಣ ಅಮೀನ್ ಮೇರೆಗೆ ಎಂಗಲ ಸಮಿತಿ ಪರವಾದ ಉಡಲ ಜಿನ್ನ ಸುಲ್ಮೇನ್ ಸಂದಾಯಿತ ಮಂತೊಂದುಲ್ಲ ಶ್ರೀಯುತ ಬಾಲಕೃಷ್ಣ ಅಮೀನ್ ಮೇರೆಗೆ ಸುನಿಲ್ ಶೆಟ್ಟಿ ಮೇರೆ ಬತ್ತದ ಶಾಲ್ ಪಾರ್ದು ಮಾನಾದಿಗೆ ಮನ್ಪೊಡೊಂದು ಕೇನೊಂದುಲ್ಲೆ ಬುಧ ಬಿನ್ನೆರೈನ ಎಂಕಲ ಗುರುಪ್ರಸಾದ್ ಅಶ್ವಿನಿ ಅಕ್ಕನ ಬಗ್ಗೆ ಎಂಕೆ ಪನ್ನೇರ ಎಂದಾಯ ಗೊತ್ತುಂಡ ಈ ಕೊರಗಜನ ಕಟ್ಟೆಗೆ ಆರು ಫಾರೆನ್ ಇತ್ತನಲ್ಲ ಫೋನ್ ಮಲ್ತದ್ದು ನಂಗೆ ಬೋಡಾಯಿನ ವ್ಯವಸ್ಥೆನ ಮಲ್ತು ಕೊಡ್తున్నారు ಬಾರಿ ಒಂಜಿ ಎಂಕಲ್ನ ಕೊರಗಜ ಕಟ್ಟೆಡು ಒಂಜಿ ಎಡ್ಡೆ ವರ್ಕ್ ಅರೇಂಜ್ ಪನೋಲಿ ಯಾರಿಗೆ ಈ ಇಂದೆಟ್ಟು ಯಾರಿಗೆ ಎಂಕಲು ಉಡಲ್ ಜಿನ್ನ ಸುಲ್ಮೇನ್ ಸಂದಾಯ್ತ ಮಂತೊಂದಿಲ್ಲ ಮೊಗಲಿಗೆ ಅಶ್ವಿನಿ ಗುರುಪ್ರಸಾದ್ ಈ ದಂಪತಿಗೆ ಅಧ್ಯಕ್ಷರನಿಂಚಿನ ಪೂರ್ಣಚಂದ್ರ ಮೇರು ಶಾಲು ಪಾಡ್ದು ಮಾನಾದಿಗೆ ಮನ್ಪಡು ಅಂಚನೆ ಶ್ರೀಮತಿ ವೇದಾವತಿ ಮೇರು ಬತ್ತದ ಅಶ್ವಿನಿ ಮೇರೆಗೊಂಜಿ ಮಾನಾದಿಗೆ ಮನ್ಪಡು ಕೇನೊಂದಿಲ್ಲ ಕೊರಗಜ್ಜ ಸೇವಾ ಸಮಿತಿದ ಅಧ್ಯಕ್ಷರಂಚಿನ ಪೂರ್ಣಚಂದ್ರರಿಗೆ ಗುರುಪ್ರಸಾದರಿಗೆ ಮಾನಾದಿಗೆ ಮನ್ಪಡು ಶ್ರೀಮತಿ ವೇದಾವತಿ ಅಶ್ವಿನಿ ಮೇರೆಗೆ ಸನ್ಮಾನ ಮನ್ಪಡು ಬಂದುಲೆ ನನ್ನಲಾತು ಜೋರ್ದ ತಾಟಿ ಬಟ್ಟೆ ಎರ್ನಾಡ ನಮಕ ಮುಕ್ಕಳ ನಲ್ಲಾತು ಸಹಾಯ ಮನ್ಪೇರಿ ದುಂಬುದ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿಯ ಅಧ್ಯಕ್ಷರು ಪಂಡ ಕರಿನ 2 ವರ್ಷದಿಂಚಿಲ ಒಂಜಿ ಬಾರಿ ಒಂಜಿ ಸಮಿತಿನ ಎಂಚ ಕೊನೋಡು ಪಂಡದು ಆರು ಈ ಕಾರ್ಯಕ್ರಮನು ನಿರೂಪಿಸನ್ ಮಲ್ತೊಂದಿಲ್ಲರು ಅರೆಗೆ ಎನ್ನ ವೈಯಕ್ತಿಕಲಾದ ಸಮಿತಿ ಪರವಾದಲ್ಲ ಉಡಲ್ ಜಿಂಜಿ ಸುಲ್ಮೇನ್ ಸಂದಾಯ್ತ ಮಲ್ತೊಂದಿಲ್ಲ ಎಂಗಲ ಬಾರಿ ಪ್ರೀತ ಮೋಕೆದ ಅಧ್ಯಕ್ಷರಂಚಿನ ಪೂರ್ಣಚಂದ್ರ ಮೇರೆಗೆ ಶ್ರೀಯುತ ಲೋಕೇಶ್ ಮೇರೆ ಬತ್ತದ ಶಾಲ್ ಪಾರ್ದು ಮಾನಾದಿಗೆ ಮನ್ಪೊಡು 27ನೇ ವರ್ಷದ ಧಾರ್ಮಿಕ ಲೇಸು ನನಲಾತ್ಲ ಪೂರ್ಣಚಂದ್ರನ ಅಭಯ ಎಂಗ್ಲೆ ಮಾತೆರೆಗಳ ಬೋರ್ಡ್ ಬನೊಂದು ಮಾತೆರ್ಲ ಅಧ್ಯಕ್ಷರಿಗರು ಜೋರಾದ ಚಪ್ಪಳೆ ತಟ್ಟೋಡು ದಯಮಾಂತ ಮಾನಾದಿಗೆ ನಮ್ಮ ನಿಕಟಪೂರ್ವ ಮಹಿಳಾ ಸೇವಾ ಸಮಿತಿಯ ಅಧ್ಯಕ್ಷರೈನ ವೇದಾವತಿ ಅಕ್ಕ ಆರು ದುಂಬು ಸಾಧಾರಣ ಸುಮಾರು ವರ್ಷದಿಂಚಿ ನಮ್ಮ ಮಹಿಳಾ ಸೇವಾ ಸಮಿತಿನ ನಡಪೊಂದು ಬೈದೇರು ಅಂಚನೆ ಅರೆಗೆ ಎಂಕ್ಲು ಉಡಲ್ ಜಿನ್ನಿ ಸುಲ್ಮೇನ್ ಸಂದಾಯ್ತ ಮಂತೊಂದಿಲ್ಲ ಶ್ರೀಮತಿ ವೇದಾವತಿ ಮೇರೆಗೆ ಶ್ರೀಮತಿ ರೇಷ್ಮಾ ಮೇರೆ ಶಾಲ್ ಪಾಡ್ದು ಮಾನಾದಿಗೆ ಮನ್ಪೊಡು
ರೇಷ್ಮಾ ಬನ್ನಿ ಒಟ್ಟಿಗೆ ಬನ್ನಿ ಹೊರ ಜೋರಾದ ವೇದಕ್ಕಾಗಿ ಚಪ್ಪಾಳೆ ಗೊರ್ಲೆ ನನ್ನ ಹತ್ರ ಮೇರೆ ಕಾರ್ಯಕ್ರಮ ನಮಗೆ ಯಶಸ್ವಿಯಾದ ಇಕ್ಕಡ ಮೇರೆ ಆಶೋದಲ ಬೋರ್ಡ್ ಪನ್ನೊಂದು ತುಂಬ ಇನಿತ ಈ ಪೂರ್ಲ ಕಂಡದ ಲೇಸಿಡ್ ಭಾಗವಹಿಸಿನ ಮಾತ ಬಿನ್ನೆರಿಗೂ ಅಂಚನೆ ಸಮಿತಿಯ ಸರ್ವ ಸದಸ್ಯರಿಗೂ ಉಡಲ್ಜಿನ ಸೊಲ್ಮೆ ಸಂದಾಯ್ತ ಮಂದೊಂದಿಲ್ಲ ಮಾತ್ರೆಗಳ ಒಂಜೇ ಹೊರಟು ಬತ್ತೆ ಬಿನ್ನೆರೆಗೆ ಸುಮಾರು ವರ್ಷದಿಂಚಿ ಕ್ಯಾಟ್ರಿಂಗ್ ಬೊಕ್ಕ ಸಾಮ್ಯಾನದ ಅನುಭವ ಪಡಿತಿನಂಥ ವ್ಯಕ್ತಿ ಅಂಚನೆ ಅನೇಕ ಸಂಘ ಸಂಸ್ಥೆಡು ಆರ್ನ ಕೆಲಸ ಮಲ್ತನಾರು ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಇಂದೆತ ಆಡಳಿತ ಸದಸ್ಯರಾದ ಬೊಕ್ಕ ಅಂಬಿಕಾ ರೋಡು ಕೊರಗಜ್ಜ ಸೇವಾ ಸಮಿತಿದ ಸದಸ್ಯರಾದ ಕಾರ್ಯನಿರ್ವಹಿಸ ಮಲ್ತೊಂದುಲ್ಲೇರು ಅಂಚನೆ ಇಂಕಲ ಕರಿನ 2 ವರ್ಷದಿಂಚಿ ನಮ್ಮ ಇಂಕಲ ಸಂಸ್ಥೆಗೆ ಉದಾರ ಕೊಡುಗೆಯನ್ನು ಕೊರೊಂದು ಬರಂದುಲ್ಲೇರು ಪ್ರತಿ ವರ್ಷ ತನ್ನ ಸತ್ಯನಾರಾಯಣ ಪೂಜೆಗೆ ಅನ್ನದಾನದ ತನ್ನ ಸ್ವಂತ ಖರ್ಚಿಡು ಮೇರೆ ಎಂಕ್ಲೆಗೆ ಅನ್ನದಾನದ ವ್ಯವಸ್ಥೆ ಮಲ್ತು ಕೊಡ್ತೇರು ಮೇರೆಗೆ ಎಂಕ್ಲ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ಉಡಲ ಜಿಂಜಿನ ಸೊಲ್ಮೇನ ಸಂದಾಯ್ತ ಅಂತಂದಿಲ್ಲ ದಯವಂತದ ಕೊರಗಜ್ಜ ಸೇವಾ ಸಮಿತಿ ಮಹಿಳಾ ಸೇವಾ ಸಮಿತಿ ಮಾತಾ ಸದಸ್ಯರವರ ವೇದಿಕೆ ಬರೋದು ಕೇಳೋದಿಲ್ಲ ದಯವಂತದ ಮಾತೆಲ್ಲ ಕೈ ಚಾಪಲೆ ಕುರಿದು ನಮಕ್ ನನಲಾತ್ಲ ಮೇರ್ನ ಸಕಾಯ ಬೋರ್ಡು ಕೇಳೋದಿಲ್ಲ ಕೊರಗಜ್ಜ ಅಜ್ಜ ನಮಕ್ ಅರೆಗೆ ನನಲಾತ್ಲ ಆರೋಗ್ಯ ಆಯುಷ್ಯ ಸಂಪತ್ತನ್ನು ಒದಗದು ಕೊರಡು ಪಣೊಂದು ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ